ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನಮಸ್ಕಾರ. ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಪಂಪಿನ ಪುಗರ್ತದ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂಡು ಬರೊಂದು ಪುಚ್ಚಿತನ ಕುಸಾಲ್ದ ಪಂತ ಬಲೆ ತೆಲಿಪಾಲಿದ ಇನಿತೆ ಈ ಸಂಚಿಗೆ ಈ ಹೆಗ್ಗೆಗೆ ಎದುಕೊಂದಲೆ ಬಂದಲೆ ಇವಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತ್ರ ನೆತ ಪುದರೆ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸ್ಎಲ್ ಐನ್ ಅಂಚನೆ ಬಲಕೂಟಾದಿ ನಕಲು ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ವಿಎಸ್ ವೆಂಚರ್ಸ್ ಅಂಚನೆ ಅರುಣ ಮಸಾಲ ಮರ್ಗಿಲ್ಡ್ ಸಹಕಾರ ಸುಮಾರು ಜಂತ ಉಂಡು. ಎಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್, ಅಪೂರ್ವ ಬಿಲ್ಡರ್ಸ್, ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್, ರಿಷಿ ಹಾರ್ಡ್ವೇರ್, ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ಅಂಚನೆ ವೇದಿಕ್ ಸಂಖ್ಯಾ ವಾಸ್ತು ಮಕ್ಕಳ ಮಾತಿರಗಳ ಸೊಲ್ಮೇನು ಬನೊಂದು ಬಂದಿಲ್ಲ. ಈ ಭಾಸ್ಕರ್ ಸೇಮಿತ ಮಿಜಾರ್ ಮುಂಡೊಟ್ಟು ಭಾಸ್ಕರ್ ಸೇಮಿತ ಮೇರ್ನ ಪುದರ್ದ ಅಂಗನಗು ನಿಕಲಿನ ಮಾತಿರಲ್ನ ತೆಲ್ಪಾರೆ ಬರ್ರೆವಲೇರು ಮೋಕೆದ ಕಲಾವಿದರು ಕೆರೆಕಾಡು ವಿಚಾರದಾದಂದ ಪಂಡ ನಂಗೆ ಮಾತೆರೆಗಳ ಗೊತ್ತಿತ್ತಿನ ಕೊಡಂಜಿ ವಿಚಾರದಾದಂದ ಪಂಡ ದೇಶದ ಗಡಿತ ಪುಡೆಟ್ಟು ಪಿದೈ ದೇಶದ ಕುಲು ಬರ್ಪಿನೇನು ತಡಪರೆ ಬೋಡಾದ ರಾತ್ರಿ ಪಗೆಲು ಕಣ್ಣಿಗೆ ಎಣ್ಣೆ ಪಾರ್ದು ನಮ್ಮ ಯೋಧರ ನಕುಲು ಕಾತೊಂದುಲೇರಂದಾಂಡ ದೇಶದ ಉಲೈಡ್ಲ ಒಂಜಾತು ಪಗೆಮನಿ ನಕುಲುಲೇರು ಒಂಜಾತು ತಪ್ಪು ಮಲ್ಪು ನಕುಲುಲೇರು ಅನ್ಯಾಯ ಅಕೃತ್ಯ ಮಲ್ಪು ನಕುಲುಲೇರು ಅಕಲೇನು ಪತ್ತದ ಶಿಕ್ಷೆ ಕೊರಪಿನ ಕೆಲಸ ನಮ್ಮ ಪೊಲೀಸ್ ದಕುಲು ಮಲ್ತೊಂದುಲೇರು ಇಂಚಿತ್ತಿನ ಪೊಲೀಸ್ ದಕಲ್ನ ಕತ್ತೆಟ್ಟೆ ಒಂಜಾತು ಕುಸಲ ಕಂಡ್ರೆ ಸಾಧ್ಯನಾ ಪಂಪಿನ ಪ್ರಶ್ನೆ ನಿದ್ದಿಡೊಂದು ಈ ಮೋಕ್ಯದ ಕಲಾವಿದರು ಕೆರೆ ಕಡ್ದಕುಲ್ ಬರೊಂದುಲೇರು ವಿಚಾರದಾದಂದ ಪಂಡ ನಮ್ಮ ಪೊಲೀಸ್ ಅಧಿಕಾರಿ ನಕುಲ್ ಪನ್ಪೇರು ಜನಸ್ನೇಹಿ ಪೊಲೀಸ್ ವ್ಯವಸ್ಥೆ ಅವಡು ಪಂಡ ಏರ್ಲ ಪೋದು ಅನ್ಯಾಯನಗ ದೂರ್ ಕೊರ್ಪಿಲೆಕ್ಕ ಅವಡು ಏರ್ಲ ಪೊಲೀಸ್ ಠಾಣೆಗೆ ಪೋಡೆರೆ ಬಲ್ಲಿ ಪನ್ಪಿನ ಪಾತೆರನ್ನು ಬರೊಂದುಲೇರು ಅಂಡ ಇನಿಕ್ಲ ಕೆಲವು ಕಡೆಟ್ಟು ಕೆಲವರಿಗೆ ಮಾತ್ರ ಪೊಲೀಸ್ ತಕುಲು ನ್ಯಾಯ ಕೊರ್ಪೇರು ಪನ್ಪಿನ ಅಜಿ ದೂರ್ಲಾಕೆ ನಂದುಂಡು ಎಡ್ಡೆ ಪೊರ್ಲುದ ಅತ್ತಂದಾಣ ಇತ್ತದ ತಂಗನ ಮಂಗನದ ಒಂಜಿ ಪೊಣ್ಣು ದೂರ್ ಕೊರ್ರೆ ಪೊನ್ನಗ ಎಂಚಿನ ಮಲ್ಪೇರು ಪೊಲೀಸ್ ತಕುಲು ಅವೇ ಒಂಜಿ ಹಳ್ಳಿದ ಬೇತೆ ಒಂಜಿ ಪೊಣ್ಣು ದೂರ್ ಕೊರ್ರೆ ಪೋನಗ ಪೊಲೀಸ್ ತಕುಲು ಎಂಚಿನ ಮಲ್ಪೇರು ಪನ್ಪಿನ ಕುಸಾಲ್ದ ಹೊರಟು ಕಟ್ಟದು ಕೊರ್ರೆ ಬರೆಯಲ್ಲರು ಎದುಕೊನ್ಗ ಇಕ್ಕೈ ತಾಟಿದ ಸೊರಟು ಮೋಕೆದ ಕಲಾವಿದರು ಕೆರೆಕಾಡು. ಬನ್ನ ಮುಟ್ಟ ಮಾತ್ರ ನಿನ್ನ ಹವ, ಯಾನು ಬತ್ತಿ ಬಕ್ಕ ಎಣ್ಣನೆ ದಾದೆ ಸರ್ ಹವಾ ಹತ್ತು ಸರ್ ಏನನು ಈ ಜೋಕಲೇನು ಪಿತಾಡ್ಪಾದ ಶಾಲೆಯಲ್ಲಿ ತುಂಬು ಯಾನ್ ಟೇಷನ್ ಬೋಪೆಂದು ಬಂತಾರತ್ತ ಇಟ್ಟ ತುನಗೆ ಎನ್ನ ಬಿರೋಡು ಬರುಂದುಲ್ಲ ದೂರ ಬತ್ತೀನಿ ಇರು ಹೆಂಗ್ ಕೊಂಚ ರೈಡ್ ಇರ್ತೀನಿ ಬೇ ಅಂದ ಅವೇ ಮೊರ ನೀಡ್ತೀನಿ ಟಿವಿ ಬರೋದುಂಡು ಅವತ್ತು ತುಮಲ್ಲ ರೈಡ್ ಹತ್ತು ಎಂಕಲ್ ಎಲ್ಲೆಲ್ಲ ರೈಡ್ ಅಂದೆ ಅಂಚ ಕೋಡೆ ಒಂಜಿ ಬತ್ತನು ಎಲ್ಲ ಸಿಂಗಲ್ ರೈಡ್ ಅಂಚ ಎನ್ಕ್ವೈರಿ ಹೋಗ್ತೀನಿ ಹತ್ತಿ ಅವು ಹೆಂಕು ಗೊತ್ತಾಂದಿನ ರೈಡ್ ಹೋಗಿ ಹೆಂಕು ಸುದ್ದಿ ಅಜ್ಜಿ ಅವು ಕೋಡೆ ಬಯ್ಯ ಬರ್ತೀನಿ. ಓಹೋ ಪೊಂಜೋಕುಲ್ನ ಒಲ್ಲ ಸುದ್ದಿ ಪೋಡತಿ ಅವನಿಕ್ಕೆ ರಪ್ಪ ಗೊತ್ತ ಭಾರಿ ಹುಷಾರ್ಲಾರಿ ಸರ್ ಇರ್ನ ಶೂ ಒಂಡಿ ಈ ಸೂತದಾದಕ್ಕೇನು ಮಾರಾಯ ತೂ ಎಂಗಲ್ಲದ ನಾಯಿ ಕೊಂತಿನತ ಓ ದೇವ ನಿಕಲಿಲ್ಲದ ನಾಯಿನ ಕಟ್ಟುಬಾಡ್ಲಿಂದ ಏಪೋರ್ ದಿಂಚಿ ಬಾನೊಂದು ಇರೇ ನಾಯಿ ಕಟ್ಟುಬಾಡ್ರಿ ಅಪ್ಪಜಿ ಬ್ಯಾ ಕಟ್ಟುಬಾಡೋಡು ಬುಡ್ದೇ ರೆಂಡಾವು ಪೋದು ಬರಿತಿಲ್ಲ ತಿನ್ಪುಜ ಹೆಚ್ಚಿನ ಇಲ್ಲ ಮುಪ್ಪು ಮಾಡುಚ್ಚ ಓ ದೇವ ಈರೆಗೆ ಈತು ಸಂಬಳ ಎತ್ತದ ಪ್ರಯೋಜನದಾನಿಯೇ ಒಂಜಿ ನಾಯಿಗೆ ನುಪ್ಪು ಬಾಡ್ನ ಯೋಗಿತೆ ಜೀರೆಗೆ ಅಲೆಗ್ ವಾರ ವಾರ 10,000 ಸೀರೆ ಕೊರೋಡು ಜೋಕಲೆ ಪೀಸ್ ಕಟ್ಟೋಡು ಜೋಕಲೆನ್ ಸಾಲೆ ಬಿಡ್ದು ಬರ್ತಾನ ಓ ದೇವಾ ಯಾನ್ ಏತೋ ಜೋಕಲಂತೂ ತಾಂಡ ಈರ್ನಂಚಿನ ಈರ್ನ ಇಲ್ಲದ ಇತ್ತಿನ ಜೋಕಲು ಲೋಕೊಡು ಪಂದು ನೀನೆ ಮಾಡ್ತೀರಿ ಪಾಪಾಕುಲು ಈನೆ ಪಾಪಯೇ ಯಾನ್ ಪುಲ್ಲೆ ಕಾಂಡೆ ಲಾಕದು ಜೋಕಲ್ನ ಯೂನಿಫಾರ್ಮ್ ಪೂರ ಇಸ್ತ್ರಿ ಬಾಡ್ದು ಇನಿ ಕಾಂಡೆ ಬಾಡುವೆ ಆ ಈರ್ನ ಮಗೆ ಬನ್ಪೆ ಎಂಕುಂದತ್ತು ಎಂಕಿನಿ ಕಲ್ಲರಂದು ಹೇಗೆ ಸುತ್ತೆ ಬಂದ್ರೆ ಅಪ್ಪಜಿ ಲೆತಂ ಪೋಪಿನ ಈ ಅತ್ತ ಅದಕ್ಕೆ ಓದಿನ ಕಲರ್ ಉಪ್ಪು ಓದಿನ ಯೂನಿಫಾರ್ಮ್ ಮಾತು ಗೊತ್ತಾಪಜಿ ನೀನೇ ಆತು ಗೊತ್ತಾಪಿನಿ ಅವಳ ಕಲ್ಲರ್ ಪೂರ ಬೇತೆ ಬೇತೆ ಎತ್ತು ಬಾಡ್ನಾಗ ಬನ್ಪೆ ಎಂಕು ಇಂದು ಇನಿ ಅತ್ತು ಎನ್ನ ಅಪ್ಪ ಬಾಡ್ದಿನ ಹೊಟ್ಟೆ ಆತಿನ ಚಡ್ಡಿದ ಕಲ್ಲರ್ ಯಾವೋಡು ಬನ್ಪೆ ಎನ್ನ ಮರ್ಯಾದೆ ತೆಪ್ಪನೆ ಮಾತ್ರ ಬುಡೈ ಈನ ಮರ್ಯಾದೆ ತೆಪ್ಪು ಈರ ತೆಪ್ಪುನ ತಂದೆ ಅತ್ತಿ ಸರ್ ಅವು ಈರ್ನ ಇಲ್ಲಡೊಂಜಿ ಬೆಡ್ರೂಮ್ ಡೊಂಜಿ ಫೋಟೋ ಉಂಡತೆ ಅವು ಹೊಲ್ತು ಸರ್ ಈ ಬೆಡ್ರೂಮ್ಗೆ ಯಾಕೆ ಹೋಯ್ನಿ ಈ ಬೆಡ್ರೂಮ್ಗೆ ಯಾಕೆ ಹೋಯ್ನಿ ನೀನಿ ಹೋಯ್ನಿ ಡ್ಯಾ ಹೋಯ್ನಿ ಅವು ಆರು ಉಲೈಲೆತ್ತದ ಒಂಜಿ ಕೊರು ಬಂಡೇರು ಸರ್ ಅಂಚೆ ಹೋಯ್ನಿ ಏರು ಈರ್ನ ಗೊತ್ತಿದ್ದಿ
ಆಲ್ದಾದು ಕೊರ ಬಂಡೋಲು ಆಲ್ದಾದು ಕೊರ ಬನ್ನಿ ಇಸ್ತ್ರಿ ಬಾಡ್ದಿನ ಕುಂಟಿಯೇ ಅವೇನಿಕ್ಕೆ ಸರಿಟ್ ಪಗಲ್ ರಾಪುಜ ಪಕ್ಕಡಿನಲ್ಲ ಅವತ್ತು ಸರ್ ಯಾನ್ ಅವೇನು ಇಸ್ತ್ರಿ ಬಾಡ್ದಿನ ಕುಂಟುಕೊನೇಕ ಆರೊಂಜೆಂಕು ಕೊರಿಯರು ಏತೊಂಜಿ ರುಚಿ ಎತ್ತೊಂದು ಸರ್ ಆಲಿಸಿದಾದ ಕೊರಿಯೋಲು ಬೇ ಅರ್ಧ ಚಾ ಅವೇನು ಸರಿಟ್ ಬಂಡ್ ರಾಪುಜ ಆರ್ ಸಬಟೆ ಪಗಲ್ ರಾಪುಜ ನಿಕ್ಕು ಪಕ್ಕಡಿನಲ್ಲ ಹತ್ತು ಮಾರ ಮೂಲ ಸಮಗಟ್ಟ ಕೇಸ್ ಇಜ್ಜಿ ಕೇಸತ್ತು ಸರ್ ಆ ಜೋಕ್ಲೆ ನೀರು ಸರಿಟ್ಟು ಒಂದು ಮಲ್ಪಾರ ಮಲ್ಪಾರು ಈಚಿಂಡೆ ಆ ಜೋಕ್ಲೆ ನೆಲ್ಲಿರ್ದ ಪಕ್ಕ ಶಾಲೆಗೆ ಹೋಗುಜಿ ಅದು ಈ ಜೋಕಲ್ ಪಂಪ ಈ ನಿಕ್ಕು ಒಂಜಿ ಬಾಲೆ ಉಂಡ ಮದಿಮೆ ದೀತ ಸಮಯ ಉಂಟು ಒಂಜಿ ದಾದ ಡಾಕ್ಟರ್ ತೋಜ ರಾಪುಜ ನೇ ಎಂಕದಾಲ ಸೀಕಜಿಯೇ ಡಾಕ್ಟರ್ ತೋಜವ್ರೆ ಓ ಅಪ್ಪನಪ್ಪ ಬುಡೆದಿಡನ ಸಿಕ್ ಆಲ್ಡಲೆಜ್ಜಿ ಸೀಕ್ ಎಂಡಲೆಜ್ಜಿ ಆಲ್ಡಲೆಜ್ಜಿ ನಿಂಡಲೆಜ್ಜಿ ಬಕೇನ ಪ್ರಾಬ್ಲಮ್ ಯಾ ಓ ಆಲ್ಡಲ ಪ್ರಾಬ್ಲಮ್ ಇಜ್ಜಿ ನಿಂಡಲ ಪ್ರಾಬ್ಲಮ್ ಇಜ್ಜಿ ಬಕದ ಪ್ರಾಬ್ಲಮ್ ಪ್ರಾಬ್ಲಮ್ ಎನ್ನ ಪುದರಡಿಯೇ ನಿನ್ನ ಪುದರ್ಡೇನೆ ಆ ಪ್ರಾಬ್ಲಮ್ ಎನ್ನ ಪುದರಿನ ಬನ್ಲೆ ತಮ್ಮಣ್ಣೆ ತಮ್ಮಣ್ಣೆ ಎನ್ನ ಬೊಡೆದಿ ಒಲ್ತಾಲು ಬಾಗಲ್ ಕೊಡದ ಓಕ ಆಲ ಕನ್ನಡೋಡು ಲೆಪ್ಪುನು ತಮ್ಮಣ್ಣ ತಮ್ಮಣ್ಣ ಅಂದು ಸುರುಟು ಲೆಪ್ಪುನಾಗ ತಮ್ಮ ಅಂದು ಬರ್ಪುನು ಬೊಕ್ಕ ಲೆಪ್ಪುನಾಗ ಅಣ್ಣ ಅಂದು ಬರ್ಪುನು ಬೊಕ್ಕ ಒಡೆ ಕೈತಲ್ ಬರ್ಪಿನಿ ಆಲು ಅತ್ತು ಅಲ್ಲಿಗೆ ಮದ್ಮೆ ಆಡೋ ದುಮ್ಮು ಗೊತ್ತು ಜನಿನ ಪದ ತಮ್ಮಣ್ಣೆ ಎಂದು ಏನೇ ಮದ್ಮೆ ಹೊಟ್ಟು ಸುರು ಮದ್ಮೆ ಹೊಡಿ ಎನ್ನ ಫೇಸ್ಬುಕ್ ಲವ್ವತ್ತೆ ಯಾನ್ ಫೇಸ್ಬುಕ್ ಸುದೀಪ್ನ ಬಟಬಾರ್ದು ತಿರ್ಸುಡು ದರ್ಶನ್ನ ಬುದರ ಬಾಡ್ದೀನಿ ಅಲ್ಲಿಗೆ ಮದ್ಮೆದಾನಿಯೇ ಗೊತ್ತು ಈ ಮುಸುಂಟುನೇ ಯಾನು ಮದ್ಮೆ ಪಿನಿಂದು ವಾ ಅಂಚತ ಅಂದು ಸರ್ ಅತ್ತು ಮಾರಾಯ ಓ. ಈ ಗಡಿ ಗಡಿ ಮೊಬೈಲ್ ಏನ ತುಪ್ಪಿ ದಿವರಾಪುಜ ಉಲ ಹಿಡಿದು ಮಿನಿ ಲೇ ಸರ್ ಮೊಬೈಲ್ ತೂಪಿನಕಲೇನು ಏಪಲೇರು ಇನ್ಸರ್ಟ್ ಮಲ್ಪರೆಯಲ್ಲಿ ಹೌದೇ ತೆರಿದಿನಕಲು ಒಂಜಿ ಪಾತೆರ ಬಂತೀರು ಗೊತ್ತುಂಡಿ ಶ್ರೀನವಂತೇರ ಪಂಚಿತ್ನ ಎಲ್ಲಿಯ ಜೋಕ್ಲೆ ಪಾಟ್ನೆ ಚಡ್ಡಿಲ ವಾಟ್ಸಪ್ಲ ತೂಂದೆ ಪೊಡುಂದು ಹೌದಾಗ ತಾದಂಡಲ ಬರ್ಪುಣ ಅಂದು ಈಲ ಒಂಜಿ ಒಂದೊಂದಿಗೆ ಒಂದು ಕನಕುಲ ದಾಲು ಉಂದಿ ಜತ ಆಂಡ ಸರ್ ಎಂಕು ಒಂಜೇ ಒಂಜಿ ಕನ ಉಂಡು ಸರ್ ಅವೊಂಜಿ ನಿಜ ಓಡು ಸರ್ ಶ್ರೀನಕನ ಮಾರಾಯ ಎನ್ನ ಇಲ್ಲು ನಿಲ್ಕೆ ಕಾಸು ಆ ಇಲ್ಲಡು ಫುಲ್ಲು ಎಸಿ ಆ ಕೋಟೆಗೆ ಯಾನು ಒರಿಯೇ ಅಧಿಪತಿ ಅವಡುಂದು ಅತ್ತು ಅವು ನಿನ್ನ ಕನ ನಿಜಾವಡ ಅಂದು ಐಕೊಂಜಿ ಬೇಲೆ ಅಲ್ಪು ಅದೇ ಸರ್ ATM ವಾಚ್ ಮ್ಯಾನ್ ಅಲ್ಲ ರಗಾಲ ಏನ ಸರ್ ಮೇರಂಜಿ ಒಂಜಿ ಆಸೆ ಬೋಡು ಮ್ಯಾಕ್ ಹಾ. ಆಸೆ ಪರ ಬಲ್ಲಿ ಮನುಷ್ಯ ಹಾ. ಮೂಲು ನಂಗೆ ಪ್ರಮೋಷನ್ ತಿಕ್ಕಣ ಮಾತ್ರ ಅಂಚಿನ ಆಸೆ ಬರ ಮಲ್ಪಲಿ ಅಂದು. ಸಮಗಟ್ಟಿ ಕೇಸು ಬರ್ಪುಡ ಮೂಲು ಕೇಸು ತಾನೇ ಬರಂದೆ ಸರ್ ಕೇಸು ಬಂದಾಗ ಬತ್ತಡ ಗ್ರಾಮರ್ ಪೀಸು ಸರ್ ಓ ಎಂಕೊಂಜಿ ರಿಪೋರ್ಟ್ ಬರೆ ಪಾರಿತ್ತುಂಡು ಸರ್ ರಿಪೋರ್ಟ್ ಬರೆ ಬಾರಿತ್ತದೆ ಹಾ. ಎಂಕಲ್ ಮೂಲ ರಿಪೋರ್ಟ್ ಬರೆ ರೇಪಲ್ದಿ ನಮ್ಮ ಬಟ್ ಎಂಕಲ್ಡ ಏರ್ಲ ಸಾಹಿತ್ಯ ಬರೆ ಪಾವಜರತೆ ಆತಾವೆ ಅಂದು ಸರ್ ಮೇಡಮ್ ರಿಪೋರ್ಟ್ ಬರೆ ಇರತ್ತೆ ಬಲೆ ಕುಲ್ಲೆ ಸರ್ ಹಾ. ಓಲ್ ಕುಲ್ಲುನ್ ಸರ್ ಈರ್ನ ಜಕ್ಕೆಲ್ಡ ಹಾ ಬಲೆ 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 ಜಕ್ಕೆಲ್ಡು ಗುಲ್ಲೆ ನೀನಮ್ಮೆ ಹಾ ನೀನ ಜಕ್ಕಳು ಗುಳುನು ಹಾ. ಆತು ಗೊತ್ತಾಗ್ತದ ಈ ಒಂಜಿ ಲಕ್ಕದಲ್ಲೇ ಒಂಜಿ ಸೀಟು ಕೊಡೋದು ಗೊತ್ತಾಗ್ತದೆ ಏ ಸರ್ ಅವನಿಗೆ ಬಿನ್ನೆ ಜಾತ ಅವು ಇರ್ನ ಬೊಡೆದಿನ ಕುಟುಂಬದನೆ ಕುಟುಂಬದೇನ ಹಾ. ಪೊಲೀಸ್ ಸ್ಟೇಷನ್ ಬಂಡ ಈನ ಹಾ ಪೊಲೀಸ್ ಸ್ಟೇಷನ್ ಬಂಡ ಊರ್ ದಕ್ಕಲೆ ಒಂಜಿ ಕುಟುಂಬ ನಿಲ್ಲಕ್ಕ ಇಡೀ ಗೇರಿಯರ್ ಗತ್ತರ ಹಾಕಲು ಗೆಸ್ಟ್ ನಕಲು ಈ ಲಕ್ ಲಕ್ ಹತ್ತು ಸರ್ ಕುಟುಂಬದಲ್ಲಿ ಒನ್ಪಾರು ಮೂಲು ಯಾಪಲ ಅಗೆಲಾಪಿನ ಗೊತ್ತೇ ಇದ್ದೆಂಕ್ ಅಗೆಲ್ಲ ಅವರ ಮೂಲ ಒಂಜೆ ಕಾಡು ಸಮಂಡ ಮಾರ ಅಗೆಲ್ಲ ಅವರ ಫುಲ್ ಬಂದ್ರೆ ಫುಲ್ಲೇ ಮೇಡಮ್ ಇರು ಥ್ಯಾಂಕ್ ಯು ಸರ್ ಹಾ ಕುಲ್ಲಾಡು ಕುಲ್ಲಾಡು ಸರ್ ಈರ್ನ ಡಬಲ್ ಸ್ಟಾರ್ ಎಂಕೋಲ ಬರಡು ಯಾನ್ ಬೊಕ್ಕ ತೋಚವೆ ಏರಂದವೆ ನಿಕ್ ರಟ್ಟು ಸ್ಟಾರ್ ಬಂದಾಗ ಎನ್ನ ಮೂಜಿ ಸ್ಟಾರ್ ಆಗುತ್ತಿವೆ ಈರ್ನ ಮೂಜಿ ಮೂಜಿ ಸ್ಟಾರ್ ಆದ ಪುಣಂದು ಹಾ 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 ಅಂಚ ನಾಳೆ ಅಂತೂ ಫೋತು ಬೋತುಂಡು ಕಿಬಿಲ ಸಮಯ್ಜ ನೀರ್ ಪನ್ಲೆ ಮೇಡಮ್ ದಾದೆ ಮೇಡಮ್ ಸರ್ ಹಾ ಎನ್ನ ದಕ್ಕುದ ಪೋತುಂಡು ಸರ್ ಅಲ್ಲ ದಕ್ಕು ಬೋತುಂಡು ಗೆದ್ದ ಊರ್ನಾಗ ಶಬ್ದಾತಿಗೆ ಶಬ್ದವರ ಲೋಲ ಕತ್ತು ಸರ್ ಎನ್ನ ಪರ್ಸ್ ಸರ್ ಪರ್ಸ್ ದಕ್ಕು ಬೋತೀನಿ ಸೌಂಡ್ ಎಂಚ ಬರ್ಪಿನಿಯ ಅವೇ ಬನ್ನಿ ಬೂರ್ನಾಗ ಚಿಲ್ಲರ್ ಇತ್ತು ಶಬ್ದಾತು ಜಂದ್ ಚಿಲ್ಲರ್ ಇಜ್ಜಂಡು ಸರ್ ಪಕ್ಕ ಪೊಣ್ಣುಲ್ಲ ಪರ್ಸ್ ಯಾಪಾಡು ಚಿಲ್ಲರ್ ಇಪ್ಪುಣ ನೋಟತ ಮುದ್ದೆ ಮುದ್ದೆ ಮಲ್ತು ದೀದು ಬೇರು ಅವು ಇರೇಗ ಅನುಭವ ಸರ್ ಹೆಂಗ್ ಗೊತ್ತುಂಡೆ ಮಾರ್ಲೆಲಗ ಬಾತಿರುತ್ತ ಪಲ್ಲೆ ಮೇಡಮ್ ಆಯ್ತು ಅಂಚಿತ್ ನೀನೇನು ವಸ್ತುಲು ಬರೈತುಂಡು ಸರ್ ಓ ಐಟು ಪರ್ಸ್ ಇತ್ತು ಮೊಬೈಲ್ ಇತ್ತು ಚಾರ್ಜರ್ ಇತ್ತು ಟಿಕೆಟ್ ಇತ್ತು ಯಾವ
మసాజర్లా ఇస్తుండ్రు సార్ అమ్మ దేవర అత్తు మూలన పర్సు దక్కు పోతినా అత్త కబట్టు దక్కు పోతినా మారాయ ಅತ್ತ ಮೇಡಮ್ ಈ ರಾತ್ರಿಲ್ಲ ಪರ್ಸುಡೆ ದಿವೊಂದಿನಿ ಅತ್ತ ನೀರುಳ್ಳಿದ ಚೀಲಡ್ ಬಾಡ ಇದ್ದೀನಿ పర్సుడే సార్ ಪರ್ಸುಡೆ ಓಮ್ಮ ದೇವ ಎಂಕಲ್ಲ ಪರ್ಸುಡು 10 ರೂಪಾಯಿ 5 ನೋಟು ದಿನನೇ ಪಿರವಡು ಒತ್ತಾರೆ ಸುರಾಪುಂಡು ಇರೇಗ ದಾಲಾಪುಜೆ ఇచ్చి సార్ ఒక అక్కుల వంజ కైట్ పత్తు నిజ ఎదురు నేలావునత్తయ్య ಅಂದತ್ತೆ ಸರ್ ನಮ್ಮ ಪಿರವಡ್ದಿ ಒಂದತ್ತೆ ಅತ್ತ ಮೇಡಮ್ ಇರ್ನ ಬಾಕಿದ ವಸ್ತು ಪೂರ ನಾಡ್ದು ಕೊರಪ ಟೆನ್ಷನ್ ಮಾಡ್ಬಿಡ್ಚಿ ಬಕ್ಕ ಇರ್ ಮಸಾಜರ್ ಬಗ್ಗೆ ಟೆನ್ಷನೇ ಬಿಡ್ಚಿ బ్యాగ్ సార్ ಅತ್ ಯಾನ್ ಮಲ್ಪೆ ಯಾನ್ ಮಂಡ ಅದನ್ನು ಒಂದಿಟ್ಟು ಬೇಲೆಗೆ ಇಟ್ಟೆ ಯಾನ್ వచ్చి సార్ మసాజ్ ಇಡಿಯಲ್ಲೇ ಸರ್ ಇಡಿಯಲ್ಲೇ ಏನ ಈರು ಮಸಾಜ್ ಮಲ್ಪೋರ ಬೊಕ್ಕ ಯಾನ್ ತುಂಬ ಕಾಲೇಜ್ ಪೋನಾಗ ಬೈಯಡು ಬಯ್ಯನ ಕೊಟ್ಟು ಪೋ ಹೊಂದಿತ್ತೆ ಮಸಾಜಿಗೆ ಓ ದೇವ ಯಾನ್ ಪಕ್ಕಡೆ ಪಿದೈಬೋದು ಕಾಸು ಕೊಡ್ತು ಮಸಾಜ್ ಮಲ್ಕೊಂತೀನಿ ಇಲ್ಲ ಮಸಾಜ್ ಬರ ಪಾಪನ ಪಕ್ಕ ಇತ್ತೆ ಪೋ ದೂರ ಇತ್ತೆ ಗಂಟೆ ಅದಾಡ್ರಿ ಗಂಟೆ 11 ಅವು ಎನ್ನ ಜೋಕ್ಲೆಲ್ಲ ತಮ್ಮಲ್ಲ ಸಾಲಿ ಹಿಡ್ದು ರೋಕ್ಲೇನು ಬಿಟ್ರೆ ನಲ್ಲ 1 ಗಂಟೆ ಉಂಟು ಒಡೆ ಇತ್ತೇನೆ ಪೋಂದು ಈ ಪೋದು ಕಾತುಕುಲ್ಲು ಆಪುಜಿಯೇ ಅತ್ಯ ಗಂಟೆ ಪತ್ರಡಕ್ಕೆ ಬರ್ತಿರದ ಜೋಕುಲು ಪಿದೈ ಆವ್ ಪೋಪೆ ಮೇಡಮ್ ಬಲೆ ಪೋಯ್ దూర సార్ ಮೇಡಮ್ ದೂರ ಆರ್ನ ಪರ್ಸು ದಕ್ಕದು ಬೋತುಂಡತೆ ಯಾನ್ ಅಲ್ಪನೆ ಫೋನಾಗ ನಾಡಂ ಪೋಪೆ ತಿಕ್ಕುಂಡು ಅತ್ತ ಐಟೆ ಫೋನಾಗ ನಾಡಂಕೊಂಡು ತಿಕ್ಕು ನೆಂಕು ಫೋನ್ ಮಲ್ಪು ಫೋನ್ ಮಲ್ಪರ ಆರ್ನನೆಂದು ಗೊತ್ತಾವಡತೆ ಎಂಡ ವಾಟ್ಸಪ್ ಇಜ್ಜ ಐಟು ಫೋಟೋ ಸೆಂಡ್ ಮಲ್ಪು ಮೇಡಮ್ ಈರ್ನ ವಾಟ್ಸಪ್ ಉಂಡೆ ಮೇಡಮ್ ವಾಟ್ಸಪ್ ಇಚ್ಚಿ ಮೊಬೈಲ್ ತಕ್ಕೋತೀನತ್ತ ಎನ್ನ ನಂಬರ್ ಉಂಡತ್ತ ಪೋ ಆವ್ ಪೋಪೆ ಒಯ್ಕಲ ಈರ್ನ ಡಬಲ್ ಎಂಕ್ ಬಾರಡು ಬೊಕ್ಕತು ಪೆವೆ ಸರ್ ಅವು ಅವು ಕನಾನೆ సార్ ಓ మీరే మధ్యాహ్నం సార్ పిచ్చి మేడం ఎంక మధ్య యాన్ చాక్లెట్ బాయ్ ఒక జోకులు పండారు జోకులు ఆయనా సార్ ఓ నమ్మ పండ్లకెచ్చింది ನಮ್ಮ ಎಂಗ್ಲಿಟ್ಟು ಭೇದ ಭಾವಿಚ್ಚಿ ఆయన ನಮ್ಮ సార్ ಓ కూరల నమ్మ అవరే బల్లి సార్ ನಿಜಪ್ಪ ಯಾ ನಮ್ಮ ಮಾತ್ರ ನಮ್ಮ ಬಂತಿ ನಾನು సార్ ఎన్న పర్స్ ಮೇಡಮ್ ಈರ್ನ ಪರ್ಸದ ಟೆನ್ಷನ್ ದ್ಯಾಗ್ ತಿಕ್ಕ ನಂಗೆ ಒಂಜಿ ವಾರ ಒಂಜಿ ತಿಂಗಳವು ಅದು ಮುಟ್ಟ ಸ್ಟೇಷನ್ ಕುಲ್ಲೆತ್ತೆ ಅವ್ಳು ಅಟ್ಯಾಚ್ಡ್ ಬಾತ್ರೂಮ್ ಉಂಡು అంతే ಅಂದು ಬಲೆ ತೋಜಾವತ್ತೆ ಸಾರ್ ಯಬ್ಬಾ ಮೇಡಮ್ దాదే ಈತ್ ಸೋಕದ ವಾಯ್ಸ್ ಉಂಡು ಈ ರಾನಮಣಿ ಪೇ ಬಂತರತೆ ఏంటి ఎన్న అత్తు సార్ ಇರತ್ತೆ ಬಕೇರು అలే ఏర బార్పునాల్ ಸಾರ್ ಹುಟ್ಟೆ ಎಂಚಿನಮ್ಮ ಒಂದು ವಾನಮನಿ ಬರ್ಪಿನಿ ಸಾರ್ ತಿರ್ತದಿಲ್ಲ ಬೊಚ್ಚಿ ಅತ್ತ ಒಂದು ಬರ್ಪಿನ ಸ್ಟೈಲ್ ಆದಮ್ಮ ಒಂದು ಬರೆತಿನ ಇಂಚನೆ ಬರೋಡು ಬಂತೆ ಐಕ್ ಇಂಚನೆ ಬರ್ತೀನಿ ಸುರೂಟಾಯ್ ಬರೆತ್ನ ತಿಕ್ಕೊಡು ಆ ಎಂಕಿಲ ತಿಕ್ಕೋಡು ದರ್ಪರ ಈಗ ಅಂದಮ್ಮ ದಾದೆ ಹಾ? ದಾದೆ ಪ್ರಾಬ್ಲಮ್ ಪೊಲೀಸ್ ದಾರುಳ್ಳೇರ ಪೊಲೀಸ್ನವ್ರು ಇಜ್ಜರ ಮಾರ್ ತಪ್ಪರೆ ಕೊಟ್ಟಿರು ದಪ್ಪರ ತೇರ ಅಂದ್ ಬೊಕ ಈರೇರು ಸಾರ್ ಯಾನ್ ಜೋಕ್ಲೆ ಪಲ್ಪೋಲಿಯ ಪಾಟ್ನಾಯ್ ಅಂದ ಅಂದ್ ಕಾಕಿ ಅಂಗಿ ಕಾಕಿ ಪ್ಯಾಂಟ್ ಬಾರ್ದಾರು ಇರಕ್ಕೆ ಪೊಲೀಸ್ ಲೆಕ್ಕ ತೋಜುವೇನಾ ಅಂದೆ ಬೊಕೇರಕ್ಕೆ ನೀರು ಬೊಕ ಪೊಲೀಸ್ ದಾರು ದಪ್ಪರೆ ಹೋತಾರ ಬಂತಾರು ಬೊಕ ಎದುರು ಪೊಲೀಸ್ ಇಡನೆ ಬರ್ತದೆ ಪೊಲೀಸ್ ಇಲ್ಲಾರ ಅನ್ಕೇನ ಬೊಕ ಏನ ಮಾಡ್ತೀನಿ ನಾನು ಸಾರ್ ಅಯ್ಯೋ ದಾದಮ್ಮ ಎನ್ನ ಕಂಡನನು ನಿನ್ನ ಆಡ್ದು ಕೊರ್ಲಿ ಸಾರ್ ಕಣರನ್ನ ಆಡ್ಕೊರಡ ಆಯ್ ಮೂಲ್ ಓಲಾಡು ಕುಲ್ದು ಪೆತ್ತುಲೆಗೆ ಅವಳು ಓಲು ಮೂಲು ಮೂಲ್ ತಪ್ಪದು ಓದಿನತ್ತಾಯಿ ಬೊಕ 6 ತಿಂಗಳು ಆಂಡು ಸಾರ್ ಇಲ್ಲಾಗ ಬರಂದೆ ಓ ದೇವ ಕಣ್ಣನೆ ಉಪ್ಪಂದ ಒಂಜರ ತಿಂಗೋಲಾಂಡ ಹಾ. ಆಲ್ನ ಪರ್ಸ್ 5 ನಿಮಿಷ ಡುಮ್ಮದಕ್ಕೆ పోయింది ಆಲ್ ಬತ್ತದ ಇತ್ತೆ ಕಂಪ್ಲೇಂಟ್ ಕೊರೊಂದುಲ್ಲೋಲು ನಿನ್ನ ಒಂಜರ ತಿಂಗಳು ಆಯ್ಬಕ್ಕ ಈ ಬತ್ತು ಕೊರ್ಪಿನ ಅವು ಇಂಪಾರ್ಟೆನ್ಸ್ ತೀರ್ಪಲ್ಲೆ ಮೇಡಮ್ సార్ ಓ ఏం లేదు ಈ ಪೊಣ್ಣು ಲ್ಯಾಪಲ್ ಇಂಚೆನೆಪ್ಪ ಬನ್ನಿ ನಾದೆ ಸಾರ್ 1 ತಿಂಗಳಾಂಡು ಸಾರ್ ಎನ್ನ ಕಂಡನೆ ಹೋದು ದೂರ ಒಪ್ಪಿನ ಅಂಚಲ 6 ಟ್ಯಾಂಕರ್ದ ಬೇಲೆ ಓಪಿನಿ ಸಾರ್ ಹಾ ಟ್ಯಾಂಕರ್ದ ಬೇಲೆ ಓಪಿನಿ ಒಂಜಿ ವಾರ ಐದಿನ 15 ದಿನ ಬಿಡ್ತು ಬರ್ಪೇರು ಹಾ ಬರ್ರೆ ಹಾಯ್ದಿನಲ್ಲ ಎಂಕಿ ಆಪಲ್ ಅವರ ಫೋನ್ ಮಲ್ಪೇರು ಸಾರ್ ಅಂದ ಹಂಡ ಇತ್ತೆ ಬರಂದೆ 1 ತಿಂಗಳಾಂಡು ಸಾರ್ ಇಲ್ಲಡಿ ಎನ್ನ ಜೋಕುಲು ಪುಲ್ಪೇರು ಸಾರ್ ಅಮ್ಮೇರ್ ಬೋಡು ಹೈಕ್ ಜೋಕ್ಲೇನು ಸಮಾಧಾನ ಮಲ್ತಿದ್ದು ಅಮ್ಮೇರೇನು ಲೆತ ಬರ್ಪೆ ಬಂದದು ಸೀದಾ ಈರ್ನಡೆ ಬರ್ತೀನಿ ಸಾರ್ ಅದೇ ಪಾತಿರ್ ನೀರು ಹಾ? ನೀನ ಪಾತಿರ್ನು ಅಮ್ಮೇರೇನಿತ್ತೆ ನಾಡ್ದು ಕೊರ್ರೆಗಿತ್ತ ಪತ್ತಿ ನೀರು ಅಂತ್ಯ ಸಾರ್ ಅಂತ್ಯ ಅಂಚ ತೀರ್ಪಲ್ಲೆ ಮೇಡಮ್ ಸರ್. ಈರ್ನ ದಾದ ಒಂಚಿತ್ನ ಒಂಜಿ ವಸ್ತು ಉಂಡೆ ಈರ್ ಮಸ್ತ್ ಮಿಸ್ ಮಾಡ್ತೊಂಡ అందు సార్ ಅಂದೆ యా నెయిల్ కట్టర్ను మస్తు
ಮಸ್ತ್ ಮಿಸ್ ಮಾಡ್ಕೊಂಡುಲ್ಲೆ ಸರ್ ಓ ಅವೆ ನನ್ನ ಫೇವ್ರೇಟ್ ಸರ್ ಅಂದೆ ಸರ್ ಯಾನ್ ಎಂಚ ಸರ್ ಎನ್ನ ನೈಲ್ ಕಟ್ ಮಾಡ್ಕೊಂಡ್ ಈರು ಉಗುರು ಕತ್ತಿರ ಟೆನ್ಷನ್ ಅಲ್ಪನ ಅవి ಯಾಕೆ ಕತ್ತಿರ ಬಾಡಿ ಕತ್ತಿರುವೆ ಅನ್ನು సార్ ಓ ఎన్నల కారుడు గురుండు సార్ ಯಕ್ಕ ಅವು ಖಾರ ಅದಕ್ಕೆ మనం ದಿಕ್ಕೇಳಿಲ್ಲಮ್ಮ ಪಕ್ಕಡಿದಿನಲ್ಲ ఎన్న కారుని దిక్కెళ్ళి చూడాల కై ಅಲ್ಲ ಕೈ ಕೋಮಲ కోమన ಕೋಮಲ ನಿನ್ನ ಕಣ್ಣನತ್ತ ಎಷ್ಟು ಜೋಕುಲು ನಿಕ್ಕು ಆ? ಜೋಕುಲು ಎತ್ತಲ್ಲರು ఎడుమ ಅತ್ತ ಯಾನು ಒಟ್ಟು ಸೇರಿ ಬನ್ನಿ ಅತ್ಯಾನ್ ನಿಕಲ್ನ ಎತ್ತಿಗೆ యాళ్ళ ఒట్టుగద పన్నెత్తు ఎడుమ కాలి ಓ ದೇವರ ಕಣ್ಣನೆ 18 ದಿನಕ್ಕೊರ ಇಲ್ಲ ಬತ್ತನಲ್ಲ ಎಡುಮ ಜೋಕುಲತ అంత అత్తి ಬಕ దే యాళ్ళ ఎన్న కండన ఆరు ఎడమ జోకులు ఆది పక్క బిడే ಬೇಲೆ ಬರ ಶುರು ಮಾಡ್ತಿ ಓ ಎಡುಮ ಜೋಕುಲು ಆಯ ಬಕ್ಕ ಬೇಲೆ ಬರಸು ಅದಮ್ಮಟ್ಟು ಇಲ್ಲಡೆ ಬೇಲಂತ ಜಾಗ ಆ? ಇಲ್ಲಡೆನಾ దే ఆరు ಅದನಟ ಇಲ್ಲಡೆ ಬೇಲೆ ಮಾಡ್ತೊಂತೀನಿ ಆ. ಯಾళ్ళ ಎನ್ನ ಕಂಡನೆಲ ಕೃಷಿತ ಬೇಲೆ ಮಾಡ್ತೊಂತ ಓ ಕೃಷಿತ ಬೇಲೆಡು ಕೃಷಿ ಕಿತ್ತಾರ ನಿಕುಲು ಕೃಷಿತ ಬೇಲೆಡು ಮಸ್ತ್ ಖುಷಿ ತಿತ್ತ ಸರ್ ಅಂಚ ಬೊಕ್ಕ ಬೊಕ್ಕ ಉಂಡತಿ ಬೇಲೆ ಮಲ್ತು ಮಲ್ತಾನಾಗ ಹಾ. ಆರ್ನ ಪತ್ಪೆ ಪೀರೆ ಬಸಳೆ ನೆಕ್ ಮಾತ ಪುರಿ ಬತ್ತಾರೆ ಸುರುವಾನ್ ಐದು ಬೊಕ್ಕ ನಾನಾ ನಮೂನೆದ ಬೊಣ್ಣೆ ಕೊಂಡತ್ತೆ ಬಿರ್ಕಿಂಡಲ ಪುರಿ ಬತ್ತನ ಉಂತಿಜಿ ಸರ್ ಐದು ಬೊಕ್ಕ ಆರು ಕೃಷಿನ ಬುಟ್ನಿ ಸೀದಾ ಟ್ಯಾಂಕರ್ದ ಬೇಲೆ ಕ್ಲೀನರ್ ಅದು ಪೋಯಿನಿದ್ದ ಅಂಚ ಅಂದೆ ಸರ್ ಎನ್ನ ಕಂಡನ ನಂಜಿ ನಾರ್ದು ಕೊರ್ಲೆ ಸರ್ ಆವಮ್ಮ ಆವಾವು ಇದಾರ ಟೆನ್ಷನ್ ಮಾಡ್ಕೊಡ್ಜಿ ಸರ್ ಓ ಎನ್ನ ಪಾರ್ಸ್ ನೀರ್ನ ಪಾರಿಸ್ತತೆ ಎನ್ನ ಕಂಡನೆ ಸರ್ ನಾರ್ದು ಕೊರ್ಪೆ ಸರ್ ಎನ್ನ ಪರ್ಸು ಸರ್ ನಾಡು ಎನ್ನ ಕಂಡನೆ ಸರ್ ಸರ್ ಎನ್ನ ಪರ್ಸು ಸರ್ ಒಂದು ಕೆಲಸ ಪ್ಲೇಯರ್ ಹಾ. ಮೇಡಮ್ ನನ್ನ ನಂಬರ್ ಉಂಟದೆ ನಂಬರ್ ಕೊಡ್ತೇವೆ ಅದಕ್ಕೆ ಎಂಕ್ ಬೈಯಾಗ ಫೋನ್ ಮಲ್ಪ್ಲೆ ಹೌದು ಸರ್. ಈರ್ನ ಪರ್ಸನ್ ಖುದ್ದು ಯಾನು ನಾಡ್ದು ಕಂತದ ಈರ್ನಿಲ್ಲ ಮುಟ್ಟಾಗ ಹಾವ ಮೇಡಮ್ ಸರ್ ನಾನು ಬರೋಡೆ ಹಾವ ಮೇಡಮ್ ಟಾಟಾ ಓಕೆ ಟಾಟಾ ಅಕ್ಕ ಬರ್ಪೇವೆ ಅಕ್ಕ ಅಕ್ಕ ಬಂಡ ದೊಂಕರನ್ನು ಅಕ್ಕ ದಾಗಣೆ ಅಕ್ಕ ಬಂದ್ಪಳೆ ನಾನು ಅಪ್ಪ ಅತ್ತೆ ಅಪ್ಪ ಯಾನಾಲೆಗ ಅಕ್ಕ ಲೆಕ್ಕ ತೋಜುವೇನ ಬಕ್ಕ ಪ್ರಾಯಡ್ ಎಲ್ಲಿ ಅತ್ತ ಪ್ರಾಯಡ್ ಎಲ್ಲಿ ಅತ್ತ ಅಕ್ಕಲೆತ್ತಿನ ಆಂಟಿಲೇ ಇಜ್ಜತ ಏರು ಪ್ರಾಯಡ್ ಇಲ್ಲ ಈ ಹಾಲು ಯಪ್ಪ ಅಲ್ಲಿಗೂ ಏತು ಪ್ರಾಯ ಆತನಿ ಇಂಕ ಖಾಲಿ ಬತ್ತೋರ್ಂಬ ಈ ಪೊನ್ನುಲಿ ಆಪಲ್ ಇಂಚಿನಪ್ಪ ಒಂಜಿ ಪ್ರಾಯ ಮಾತ್ರ ಮಸ್ತ್ ಮನೆ ಇರು ಸಾರ್ ಎನ್ನ ಕಂಡನ ಒಂಜಿ ನಾಡ್ದು ಕೊರ್ಲೆ ಸಾರ್ ಎನ್ನ ಮಾಂಗಲ್ಯ ಒರಿಪ್ಲೆ ಸಾರ್ ನಿನ್ನ ಕಂಡನೇನಾ ಆ ಅಲ್ಲ ತಿರೋಡ್ ಬರ್ಬಿನಿ ಕೇರು ಅಲ್ಲ ಬರ್ಬಿನಿ ಕಂಡನೆ ಬರ್ತೀರಾ ಐತಾರೆ ಓಲೇರಿ ಎನ್ನ ಕಂಡನಿ ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದರೆ ಅಂದನೋ ಅದೃಷ್ಟ ಮುಂದೆ ಕುಂತಿದೆ. ಯಪ್ಪ ಆ ಜನ ಎನ್ನ ಕಂಡನೆ ಅತ್ತಿ ಮೆತ್ತ ಆಂಡಲ ಆರ್ಲೆಕ್ಕ ತೋಚಿ ಸರ್ ಉಂದಿಯೇರು ಹಬ್ಬ ಅವ ಅಪ್ಪತ್ಯ ಅಬ್ಬಬ್ಬ ಈ ಮುಂದುವ ಓ ದೇವ ಅವು ಬಲ್ಲ ತೂಟೇ ಕುರ್ಕೊಂಡ ನಿಕ್ಕು ಆರಿಗೆ ಈನ ಕಂಪ್ಲೇಂಟ್ ಇತ್ತನ ಬೇಗ ಒಂಜಿ ಕೊಟ್ಟು ಬರಪುಂಡೆ ಸರ್ ಅಲ್ಲ ಕಡೆ ದಕ್ಕ ಬುದ್ಧಿರಿಗೆ ಇಜ್ಜಿಗೆ ತಪ್ಪ ಬುದ್ಧಿಗೆ ತೋಚಿ ಒಂಜಿ ರಪ್ಪ ರಿಪೋರ್ಟ್ ಬರಲ್ಲ ಪಟ್ಟ ಈರ ಕುದರ್ದಾದಮ್ಮ ಎನ್ನ ಪುದರ್ ಕಮಲ ಸಾರ್ ಯಬ್ಬಾ ಬೋರಿಗಾತು ನಂದು ಅರಿಯದುಂಡು ಎಂಚಿನ ಮಾರ ಎಕಡಿಂಜಿ ಎನ್ನ ಕೆಬಿಪೋಂಡು ನಿಕ್ಕಿತ್ತೆ ಉಂದಾಪಿನತ ಪುದರ್ದದೆಮ್ಮ ಪುದರ್ದದೆ ಕುದರಿನಗೆ ಕಮಲ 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 ಕಣ್ಣ ನನ್ನ ಪುದರ್ ಕನ್ನಡನ ಪುದರ್ ಪಂಡ್ರೆ ಅಲ್ಲಪ್ಪ ಹೌದಾಗ ತುಂಬುದಾಕುಲೊಂಜಿ ಪಂಚೇರು ಕನ್ನಡನ ಪುದರ್ ನಮ್ಮ ಏಪಲ ಪಂಡ್ರೆ ಬಲ್ಲಿಗೆ ಕಣ್ಣು ಬೋಪುನ್ಗೆ ಬೊಕ ಯಾನು ಎಸ್ಐನ ಪುದರ್ ಬರೆಯೋಡ ಏ ರಿಮೇನ ಹಾ. ಕೊಚ್ಚಪ್ಪ ಹಾ. ಯಾನ್ ಪನ್ಪೆ ಎರಡಲ ಪಂಡ್ರೆ ಅಲ್ಲಿ ಸುರೇಸಿ ಎರಡಲ್ಲ ಪನುಡ್ಚಿ ಸುರೇಸಿ ಒಲ್ತ ಅವು ಅಲ್ಪದ ಜೋಕ್ಲೇತ್ ಬನ್ನಿ ಎಡುಮ ಜೋಕುಲು ಎರೆಗು ತಕಲಿ ಅಂಗನವಾರ್ದ ಟೀಚರ ಟೀಚರ್ ಬನ್ನಿ ತಕಲೆ ಜೋಕು ಬನ್ನಿ ಮೇಡಮ್ ಇರ್ನ ಕಣ್ಣ ನನ್ನ ರಟ್ಟು ಕೊಟ್ಟೆ ಕೊರ್ಲೆ ಬಕ್ಕ ಇರ್ಕೋಲೆ ಅವೇ ಏರ್ ಕನ್ನಡನ ಅಂದು ಯಾ ನಡಜ್ಜಿ ಬಕ್ಕ ಅಣ್ಣನ ಫೋಟೋಗಾನಂದ ಬಕ್ಕ ಎಂಗುಲು ಏರೇನಮ್ಮ ಗುರ್ತ ಬತ್ತು ಮುಲ್ಪ ಇಲ್ಲಡುಂಡು ಸರ್ ಇಲ್ಲಡುತ್ತುಂಡ ಬಿಡ್ಲೆ ವಾಟ್ಸಾಪ್ ಕಡಪುಡ್ರೆ ಅನ್ಲೆ ವಾಟ್ಸಪ್ ಉಂಡ ವಾಟ್ಸಪ್ ಕಡಪಿಡ್ಲಮ್ಮ ಫೋಟೋ ಹೋಯ್ತು ವಾಟ್ಸಪ್ ವಾಟ್ಸಪ್ ಹಾ. ವಾಟ್ಸಪ್ ಎಣ್ಣೆ ಇಲ್ಲಾಡು ಕಜಿಪುಗೆ ಬಾರ್ರೆ ಬೇಸೊಪ್ಪಿ ವಾಟ್ಸಪ್ಗೆ ಒಪ್ಪ ಅಪ್ಪಂಡ ಇಲ್ಲ ಬೋದು ಪತ್ತೊಂಬಲ್ಲಿ 5 ಪಕ್ಕ ಸೈನ್ ಪುರ ಮಲ್ತು ಕೋಲೆಮ್ಮ ನಿಕುಲ್ ಬರ್ಪಾರ ಒಡಿ ಇಲ್ಲ ಅಂಚಿ ಎಂಗುಲ್ ಬರ್ಪುಜ. ಲೈನ್ಗೆ ಬರ್ಪಾರತ
ಅವು ಎಂಕಲೆ ಬೇತೆ ಸೈಡ್ ಇನ್ನು ಅಲ್ಪ ಇಜ್ಜಮ್ಮ ಎಂಕಲಿಗೆ ಬೇತಗಟ್ಟುಲ್ಲ ಅದೇ ತಿರ್ಪೋದು ಬಲ್ಲೆ ಅದೇ ಎನ್ನ ಕಂಡನೊಂಜಿ ನಾರ್ದು ಬರ್ಲೇಕ ನಿನ್ನ ಗಂಡ ನನ್ನ ನಾಡ್ದು ಕೊರ್ಪ ದಿಕ್ಕಿಜೇರೇ ಬನ್ಕ ಅವು ಮ್ಯೂಸಿಕ್ ಅನೀಸನ್ನು ಕಡಪುಡು ಬಲ್ಲೆ ತುಂಬು ಏರೇನು ಅನೀಸನ್ನು ಅನೀಸ್ ಆ. ಪಾಪ ಆಯ್ ಬತ್ತಿ ಆಯ್ ದಿನ ಕೊಂಚ ಬಂದು ಬೈಕ್ ಹಿಡ್ಕೊಲ್ಲ ಬೋಪಿ ಆಯ್ ಬರ್ತೀಯಪ್ಪ ಐದು ಜನ ಕಂಡನೆ ನವೀನೇರು ಬರ್ಪಾರ ಇಜ್ಜ ಅತ್ತು ಮಾರಾಯ ನಮ್ಮ ಸ್ಟೇಷನ್ ಬರ್ಪ ನಿಂತಿದ್ದೇನೆ ಕೇಸ ಅಂತ ಪೂರ ಇಂಚಿನೇ ಸರ್ ಒಂಜಾಂಡಲ ಕಾಸು ಮಲ್ಪುನ ಇದನ್ನ ಹೆಲ್ಮೆಟ್ ತಗಲಿ ಪತ್ತಕವನ್ನ ಏರಾಂಡಲ ತಿಕ್ವೇರ ಸರ್ ಹೆಲ್ಮೆಟ್ ತಗ ಪತ್ತರ ಓಡಿಗೆ ಹಾಪಿನಿ ಹಾ. ನಮ್ಮ ಕೇಸು ಬಾಟ್ರೆಗೆ ಓಲಾಡು ಉಂಟಿಯ ಬಂದಾಂಡ ಒರಿ ಐಟ ಪಾಸ್ ಅಂಡೆ ಅವು ಆಯ್ ಉತ್ತುಗು ಪನ ಒಬ್ಬೆ ಅಣ್ಣ ಹೆಲ್ಮೆಟ್ ಮಾಡು ಐಟ ಮಾಮೂಲೇ ಎಂದು ಅಪ್ಪನ ನಮ್ಮ ಮಾಮುನ ಕುಲ ಮಾಮೂನಕ್ಕಲು ಹಾ. ಅವೇ ಟ್ರಿಪಲ್ ರೈಡ್ ಐಟ್ ಮುಂಜಿ ಮುಂಜಾನೆ ಕೂತಂದು ಹೆಲ್ಮೆಟ್ ದಾಂತೆ ಫೋನಾಗ ಏರ್ಲ ಬಂದ್ಬಿಟ್ಟಾರಿ ಅಣ್ಣ ಮೆಲ್ಲಪೋ ಐಟ ಎಮ್ಮೆ ಇಲ್ಲೇ ಎಂದು ಅದೇ? ಬೊಕ್ಕ ಹಾ. ಅವು ಬಿಡು ಒಂಜಿ ಪೊಯ್ಯದಲಾರಿ ಪತ್ತಗನ ಅವಳ ಒಂದು ಜತ ಮಾರಾಯ పొయ్యేదో లారీ బత్తుని ఏం చేస్తారు పిరోడు పొయ్యేదో లారీ బరుంతుండ అయితే ఎదురుడు బైక్ పోకుండా బైక్ ఇచ్చిన కారు డాకల జనకులు పోదు నమ్మ వాళ్ళ ఇత్తడాకలే సిగ్నల్ కొరిపేరు అన్న పోచి ఉల్లే రౌలుండు ಅದಕ್ಕೆ ಸಿಗ್ನಲ್ ಬತ್ತಿ ಗುಡ್ಲಾಕುಲೊಂಜಿ ಬರಿಟು ಒಂದೊಂದು ಪೆಟ್ರೋಲ್ ಬಂಪ್ ಕೂಡ ಮರ ತಟ್ಟ ಉಂಟುವೇರು ಒಲ್ಲ ಜಾಗ ಚಿಕ್ಕಿದ ಮಾರ್ಕೊಡೆ ಟೈರ್ ಕತೆ ಕುಲ್ವೇರು ಸರ್ ಓಹೋ ಎಟ್ಟೆ ಹುಷಾರುಲ್ಲೇರು ಮಾರಾಯ ಬೊಕ್ಕ ನಿಕ್ಕು ನಿಕ್ಕು ಮಾತೆಂತ ಗೊತ್ತುಂಟು ಜಿಂಕ್ ಮಾತ ಗೊತ್ತು ಪರೆ ಯಾನ್ ಈ ಬೇಲೆ ತಿಕ್ಕೊಟ್ಟ ದುಂಬು ಯಾನ್ ಅವೇ ಪೊಯ್ಯದ ಲಾರಿಡು ಬೇಲೆ ಬೋಂತೆ ಸರ್ ಈ ಹುಷಾರುಲ್ಲವ ಲೇ ಈರೇ ಸಿಗ್ನಲ್ ಕೊಡ್ತೀನಿ ಒಂದು ಸಿಗ್ನಲ್ ಹತ್ತು ಬೊಕ್ಕ ನಮ್ಮೊಂದು ಆಕ್ಟ್ ಮಲ್ಪಡ ದುಮ್ಮು ಮಲ್ಲ ಆಚರಣೆ ಎಲ್ಲಿ ಅವ್ರು ಮೆಸೇಜ್ ಕೊರಡತ್ತ ಅಂಚ ಮೆಸೇಜ್ ಕಡಪುಣ್ಣಿ ಸರ್ ಮೆಸೇಜ್ ಬತ್ತಂಡೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂಥದ ಎಸಲ ಇನಿತ ಈ ಸಂಚಿಡ್ ನಿಕಲ ತುಂಬದ ಈ ಕಡೆ ಉದುವೆ ಮಿಜಾರು ಮುಂಡಟ್ಟು ಭಾಸ್ಕರ್ ಸೇಮಿತ ವೇದಿಕೆಡು ಕುಸಲ್ದ ಚಾತುರ್ಪುನ ಮೆರಪೈನಕಲು ಮೋಕೆದ ಕಲಾವಿದರು ಕೆರೆಕಾಡು ತೀರ್ಪು ಕೇನ್ವೆ ಐಡ್ದುಂಬು ನಿಕಲ ಪುದರ್ಪಲ್ಲೆ ಶಶಿಕಾರ್ ಕೆರೆಕಾಡು ಶಶಿಕಾಂತ್ ಜೀವನ್ ಕಿನ್ನಿಗೋಳಿ ಜೀವನ್ ಕಿನಿಗೋಳಿ ಹರೀಶ್ ಪದ್ಮಶಾಲಿ ಕೆರೆಕಾಡು ಹರೀಶ್ ಕೆರೆಕಾಡು ಸುರೇಶ್ ಶೆಟ್ಟಿಗಾರ ಕೆರೆಕಾಡು ಸುರೇಶ್ ಶೆಟ್ಟಿಗಾರ್ ಕೆರೆಕಾಡು ವಿಜಯಣ್ಣ ತೀರ್ಪು ಎರಡು ಸುರುಮಲ್ ತಂದಲ್ಲ ಸಾಧಾರಣ ಆ್ಯಕ್ಟ್ ಏನ ಲೆಕ್ಕಡು ಆ ಥರ ಸ್ಮೂತ್ ಪೂತಿಜ ಒಂಚೂರು ಪನಗ ಪಂಚಸು ಕಿನ್ನ ಬಾರಿ ಕಿನ್ನ ಪಂಚಸ್ ಇತ್ತನು ಅಂಚದು ಒಂಜಿ ಚೆಲ್ಕೆ ಲೆಕ್ಕ ಬೈದ್ಜಿ ಸೊ ಸ್ಕ್ರಿಪ್ಟ್ಲ ಒಂಜಿ ಲಾಯ್ಕದ ಸ್ಕ್ರಿಪ್ಟ್ ಮಲ್ದ ನಿಖಲ್ ಪೊಲೀಸ್ ಸ್ಟೇಷನ್ದ ವಿಷಯ ಐಟ್ ಪೊಲೀಸ್ ಸ್ಟೇಷನ್ ನೀ ಮಸ್ತ್ ಗಮ್ಮತ್ತು ಮಲ್ದಲ್ ನಿಖಲಿಗೆ ಒಂಚೂರು ಕಾನ್ಸಂಟ್ರೇಟ್ ಮಲ್ದನ ಒಂದು ಸ್ಕ್ರಿಪ್ಟ್ ಏತ್ ದಿನದ್ದು ನಿಖಲ್ ಸ್ಕ್ರಿಪ್ಟ್ ಬರೀ ನಿಖಲು ಮೊರೆ ನೀವು ಒಂಜಿ ವಾರ ಆಗತ್ತೆ ನಿಕ್ಲಿಗೆ ಆ ಥರ ನಮ್ಮ ಬರ್ಸಾಡ್ ನಿಕ್ಲೆ ಬೇಲೆ ಒಪ್ಪುಜಿ ಮಸ್ತ್ ನಾಟಕ ಉಪ್ಪುಜಿಂದ ಅಂಚೆ ನಮ್ಮ ಬರ್ಸಾಡ್ ಬೇಗ ಬಲೆ ತೆಲುಪು ಲೈನ್ ದಿನ ಎಡ್ಡೆ ಸ್ಕ್ರಿಪ್ಟ್ ಬರೋದು ಮಕ್ಕಳ ನಿಕ್ಲು ಒಂಜಿ ವಾರದ ಮಕ್ಕಳು ಬರ ಒಂಚೂರು ಟೈಮ್ ಎತ್ತು ಮಾಡ್ಬೋದು ಒಂದು ಪರ್ಟಿಕ್ಯುಲರ್ ಪ್ರೋಗ್ರಾಮ್ ಕೋಟಿ ಜನ ತೂಪೇರು ಅಂಚೆ ಅದು ನಿಕ್ಲ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಅವಡು ಮತ್ತೆ ನಿಕ್ಲು ಪುದರ್ಲ ಹಲ ಒಂಚೂರು ಎಡ್ಡ ಅಂಡಲ್ಲ ಜನಕ್ಕೆ ಭಾರಿ ಇಷ್ಟ ಆಪುಂಡು ಓವರಾಲ್ ಆ್ಯಕ್ಟಿಂಗ್ ನಿಕ್ಲ ಲಾಯ್ಕ್ ಎತ್ತಂಡು ಆ್ಯಕ್ಟಿಂಗ್ ಬದ್ದದೆಲ್ಲ ಪಂಡ್ರಜ್ಜಿ ಡ್ರೆಸ್ಲ ಪೂರ ಕಾನ್ಸಂಟ್ರೇಟ್ ಮಂತ್ ಲೈಕ್ ಮಲ್ದರು ಮಾತ್ರ ಸ್ಕ್ರಿಪ್ಟೆಡ್ ಪಂಚಸ್ ಗಮ್ಮತ್ ಆಪುಜಿ ಒಂಜಿ ಪೊಲೀಸ್ ಸ್ಟೇಷನ್ ಯಾನ್ ವರ ಕುಲ್ದಿತ್ತೆ ಮೋದಿ ವರ ಒಂಜಿ ಗಂಟೆ ಆಡ್ಬಿಟ್ಟು ಆತು ಗಮ್ಮತ್ ಆತ ನಿಂಗೆ ಪಿದೆ ಕುಲ್ದು ಆತು ಒಂಜೊಂದು ಕೇಸಸ್ ಬರ್ಪುಂಡು ಭಾರಿ ಗಮ್ಮತ್ತದ ಅವು ನಿಕಲು ಒಂಜಿ ಕುಲ್ದು ಬಂದವಳು ತೂದು ಒಂಜಿ ಪೊಲೀಸ್ ಸ್ಟೇಷನ್ ಕುಳ್ನಾಗ ನಿಕಲು ತೋಡು ಓ ಕೇಸಸ್ ಬರ್ಪುಂಡು ನಾನು ಒಂಜಿ ಕೊಡಿ ನೆನೆಪುಂಡು ಹೆಂಗೆ ಅಮ್ಮೇರ್ನೆಲ್ಲ ಬೊಕ್ಕ ಸಣ್ಣನೆಲ್ಲ ಒಟ್ಟು ಬಂದ್ಪಿನ್ ಅರುವಾದೆ ಮರಮೈ ಅಕ್ಕಳಿಂದ ಕಂಪ್ಲೇಂಟ್ ಟಿವಿದ ವಾಲ್ಯೂಮ್ ಮಿತ್ತಿದ್ದು ಮನ್ಪರೆ ಕಂಪ್ಲೇಂಟ್ ಮನ್ಪರೆ ಬೈತೀನಿ ಲಡಾಯ್ ಮಂತದ ಅಕ್ಕಳು ಅಂಚಿನ ಸುಮಾರು ಕೇಸಸ್ ಬೈತಾನೆ ಆದರೆ ಮತ್ತೆ ತೆಲ್ತು ನಮ್ಮ ಸಾಕಾಗೈತಾನೆ ಪೊಲೀಸ್ ಸ್ಟೇಷನ್ ಒಂದು ಪರ್ದಿನೇ ಬೈದೀನಿ ಕಂಪ್ಲೇಂಟ್ ಮನ್ಪರೆ ಜನಗಳು ಪನ್ಪಿರಿ ಯಾನ್ ಪರ್ಪೆಲ್ ಎಂದು ಐ ಪೊಲೀಸೇ ಪನ್ಪಿನಿ ಈ ಪರಂದು ಬೈದ ನಿನ್ನ ಪರ್ಪೆಲ್ ಎಂದು ಲೆಪ್ಪು ಬುಕ್ಕಿಂಚಿನ ಲೆಪ್ಪುಡುದು ಅಂಚಿನ ಬಾರಿ ಜೋಕ್ಸ್ ಸುಮಾರು ಏನು ಒಂದಿನ ಪೊಲೀಸ್ ಸ್ಟೇಷನ್ ಕೊಲ್ತದೆ ಅಂಚಿನ ನಿಕಲು ಲಾಯ್ಕ್ ಮಲ್ದೊಲಿ ಪಂಚಸ್ ವಾಸ್ ನಾಟ್ ವೆರಿ ಗ್ರೇಟ್ ಇಟ್ ಇಸ್ ಓಕೆ ಇಟ್ ವೆರಿ ಸ್ಮೂತ್ ಅದು ಕಿನ್ನ ಪಂಚಸ್ ಸೊ ಓಲ್ ಆನ್ ಓಕೆ ಆ್ಯಕ್ಟರ್ ಅನ್ಪೇನ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸಲ್ಮೇಲ್ ವಿಜಯಣ್ಣ ಇತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ರು ವಿಜಯಣ್ಣ ಬಣ್ಣಿಲೇಖನೆ ಒಂದು ಆವ್ರೇಜ್ ಆ್ಯಕ್ಟ್
ಕ್ವಾರ್ಟರ್ ಫೈನಲ್ಗೆ ಬೋಡಿತಿನಾಥ ಪಂಚಸಿತ್ತಜಿ ಪರ್ಫಾರ್ಮೆನ್ಸ್ ಸುರೇಶ್ನಲ್ಲ ಹರೀಶ್ನಲ್ಲ ಎಡ್ಡೆತ್ತಂಡೆ ಶಶಿಕಾಂತ್ನಲ್ಲ ಎಡ್ಡೆತ್ತಂಡೆ ಜೀವನ್ನ ಮಾತ್ರ ಎನರ್ಜಿ ಭಾರಿ ಕಮ್ಮಿ ಅಂಡ್ ಪರ್ಫಾರ್ಮೆನ್ಸ್ ಜೀವಜ್ಜಂದಿನ ಪರ್ಫಾರ್ಮೆನ್ಸ್ ಲೆಕ್ಕ ಅಂಡ್ ಓವರ್ ಆಲ್ ಆವ್ರೇಜ್ ಪನಲ್ಲಿ ಆಲ್ ದಿ ಬೆಸ್ಟ್ ಲಾಸ್ಟ್ದ ಮೆಸೇಜ್ ಮಾತ್ರ ಎಡ್ಡೆ ಜೋರಿತ್ತು ಪಂಚ್ ಲಾಸ್ಟ್ದ ಪಂಚ್ ಎಡ್ಡೆ ಪಂಚ್ ಕೊರ್ದು ಮುಗೀತಾರೆ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಸುಮಾರು ಜನತ ಮರ್ಗಿಲ್ದ ಸಹಕಾರ ಉಂಡು ರೋಟರಿ ಕ್ಲಬ್ ಮೂಡಬಿದ್ರೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಪೂರ್ವ ಬಿಲ್ಡರ್ಸ್ ಶಶಿ ಸೋಪ್ ಮಕ್ಕಳೇ ಮಾತೆರೆಗಳ ಸೊಲ್ಮೇಲ್ ಮನೊಂದು ಅಭಿನಮಲ್ದಿನ ಕಲಾವಿದರೆಗಳ ತೀರ್ಪುಗಾರನ ಇನೇ ತೀರ್ಪುಗಾರರೆಗಳ ಅಂಜಿನ ತುಯಿನ ಕಲಾಭಿಮಾನಿಗಳ ನಿಕಲೆಗಳ ಸೊಲ್ಮೇಲ್ ಮನೊಂದು ಇನಿ ತೆಗೆಡ್ದಾಗಪ್ಪ ಸೊಲ್ಮೇಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.